ಮದಿನಾಡು ಪ್ರವಾದಿಯರು ನಮಾಜ್ ನಿರ್ವಹಿಸಾಯಿನ ಬೊಕ್ಕ ನಿರ್ಮಿಸಾಯಿನ ಮಸ್ಜಿದಿಲು ದಿಂಜ ಉಂಡು. ಅವಿಟ್ಟು ಕೆಲವು ಆಯ್ಕೆ ಮಲ್ತಿನ ಮಸ್ಜಿದ್ಲದ ಗತಕಾಲದ ಚರಿತ್ರದ ಬುಡಮಟ್ಟನ್ನು ಶೋಧಿಸಾದ ಗಲ್ಫ್ ಕನ್ನಡಿಗರು ಸಾಹಿತ್ಯ ಚೇತನ ಪ್ರಶಸ್ತಿ ಪುರಸ್ಕೃತರು ಇಜಾಕ್ ಸಿಐ ಫಜೀರ್ ರಚನೆ ಮಲ್ತಿನ ಬೊಕ್ಕ ಈ ಸಂಬಂಧ ಆದ ಕನ್ನಡಡು ಸುರುತ ಅಲ್ ಮಸಾಜಿದ್ ಪನ್ಪಿನ ಕನ್ನಡ ಕೃತಿ ಪ್ರವಾದಿ ಮೊಹಮ್ಮದ್ ಸ್ವಲ್ಲಲ್ಲಾಹು ಅಲೈಹಿ ವಸಲ್ಲಂರನ ಜನ್ಮ ದಿನಾಚರಣೆದ ಅಂಗವಾದ ದಕ್ಷಿಣ ಕನ್ನಡ, ಚಿಕ್ಕಮಗಳೂರು, ಉಡುಪಿ, ಶಿವಮೊಗ್ಗ, ದಾವಣಗೆರೆ, ಬೆಂಗಳೂರು ಬೊಕ್ಕ ಸೌದಿ ಅರೇಬಿಯಾಡು ಲೋಕಾರ್ಪಣೆಯಾಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆದ ದಾರುಲ್ ಇರ್ಷಾದ್ ಮಾಣಿ, ಅಲ್ ಮದೀನಾ ಮಂಜನಾಡಿ, ಅಶಾರಿಯಾ ಸುರಿಬೈಲ್, ಮದೀನತುಲ್ ಮುನವ್ವರ ಮೂಡಡ್ಕ ಬೆಳ್ತಂಗಡಿ, ಅಲ್ ಖಾದಿಸಾ ಎಜುಕೇಷನ್ ಅಕಾಡೆಮಿ ಕಾವಳಕಟ್ಟೆ, ದಾರುಲ್ ಮುಸ್ತಫಾ ಮೋರಲ್ ಅಕಾಡೆಮಿ ನಚ್ಚಬೆಟ್ಟು, ಮೈಮುನಾ ಫೌಂಡೇಶನ್ ರಿಜಿಸ್ಟರ್ಡ್ ಆಪತ್ ಬಾಂಧವ ಸೈಕೋ ರಿಹ್ಯಾಬಿಲಿಟೇಷನ್ ಸೆಂಟರ್ ಕುಡ್ಲ, ಉಡುಪಿ ಜಿಲ್ಲೆದ ಮೊಹಿಯುದ್ದೀನ್ ಮಸ್ಜಿದ್ ನಾವುಂದ, ಮೊಹಿಯುದ್ದೀನ್ ಜುಮಾ ಮಸ್ಜಿದ್ ಹಂಗಳೂರು, ಮೊಹಿಯುದ್ದೀನ್ ಜುಮಾ ಮಸ್ಜಿದ್ ಹಂಗಳೂರು, ಚಿಕ್ಕಮಗಳೂರು ಜಿಲ್ಲೆದ ಹಮ್ಜತುಲ್ ಕುರ್ರಾರ್ ಜುಮಾ ಮಸೀದಿ ಸಣ್ಣಕೆರೆ ಕೊಪ್ಪ ಬೆಂಗಳೂರುದ ಸಾಧ್ಯ ಫೌಂಡೇಶನ್, ವಿಸ್ಡಮ್ ಮಸ್ಜಿದ್ ಗಾಂಧಿನಗರ ಮೆಜೆಸ್ಟಿಕ್, ಶಿವಮೊಗ್ಗ ಜಿಲ್ಲೆದ ಮರ್ಕಜ್ ಸಾದ, ಅಲ್ ಹಿದಾಯ ಮಸ್ಜಿದ್, ದಾವಣಗೆರೆ ಜಿಲ್ಲೆದ ದಾರುಲ್ ಇಹ್ಸಾನ್ ವಿದ್ಯಾಸಂಸ್ಥೆ ಕಾಳಿದಾಸ್ ನಗರ ಹರಿಹರ ಬೊಕ್ಕ ಸೌದಿ ಅರೇಬಿಯಾದ ಕೆಸಿಎಫ್ ಅಲ್ ಹಸಾ ಸೆಕ್ಟರ್ಡ್ ಒಂಜೆ ಪೊರ್ತುಗು ಬಿಡುಗಡೆಯಾತನು. ಲೇಖಕರು ಇಜಾಕ್ ಸಿಐ ಫಜೀರ್ ಸೌದಿಡಿತ್ತೊಂದು ಬರೆಯಿನ ಇಂದು 2ನೇ ಕೃತಿಯಾತನು.